ಅಂಚ ನಮ್ಮ ಅಪರೂಪದ ಪ್ರತಿಭೆ ಪೂರ್ವಿಕುಲ್ಲಿ ಹಾಯ್ ಪನ್ ದೀಶಾನ್ ಫ್ರೆಂಡಾ ಒಂಜಿ ಆಶಿಕ ಬೊಕೊಂಜಿ ದೀಶಾನ್ ಬೊಕೊಂಜಿ ನನ್ನ 3 ದಿನ ರಜೆ ದೀಪಾವಳಿ ಜಾಲಿ ಗಟ್ಟಿಗೇನೆ ଏବେ ಯಾವ್ದಾನೆ ವಾಯ್ಸ್ పోయిನಿ ವಾಯ್ಸ್ ತಾನೆ పోయిನಿ ಮೇ ಸುರು ಸುರು ಕಡ್ಡಿ ಪನ್ ಸುರು ಸುರು ಕಡ್ಡಿ ಬೋರ್ಡಿಂಗ್ ಆಹಾ ಸೈಕಲ್ ಪಣ್ಣಾಗನೆ ಆಸೆ ಅಪ್ಪ ನಿಂಗೆ ಶಬ್ದಾರ್ಪಣ ಓಲೋಡ್ಚಿಗೆ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತ್ರಿಗಳ ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಇನಿ ಸಂಡೇ ಇಸ್ ಫನ್ ಡೇ ದಾಲ ಇನಿ ಮಲ್ಲ ವಿಷಯ ದಾಲ ಇಜ್ಜಿ ಇನಿ ಎಂಕ್ಲು ಇಲ್ಲಡೆ ಉಲ್ಲ ಆಲ್ಮೋಸ್ಟ್ ಮಾತೇರ್ಲ ಇನಿ ಉಳ್ಳಿರಿ ಇಲ್ಲಡೆ ಅಂಚ ನಮ್ಮ ಅಪರೂಪದ ಪ್ರತಿಭೆ ಪೂರ್ವಿಕುಲ್ಲಿ ಹಾಯ್ ಪನ್ ಬಾರಿ ಒಂಜಿ ಅಪರೂಪ ಅದು ಪೋತೆ ಪೂರ್ವಿಕ್ ಇತ್ತು ಶಾಲೆಗೆ ಓಪನ್ ಹಿಡ್ದವರ ನಮಕ್ ಲಾಗ್ ತಿಕ್ಕೊಂದೇ ಇಚ್ಚೆ ಪೂರ್ವಿಕ್ ಅದ ಪೂರ್ವಿಕ ಸಬ್ಸ್ಕ್ರೈಬರ್ ನಕ್ಲು ಮಾತ್ರ ನನಗೇನೋ ಒಂದು ಉಪ್ಪೇರು ಪೂರ್ವಿಕೋಲೆ ಪಂಡದು ಹಾಯ್ ಪಾನ್ ಒಂಜಿ ಮಾತೆರೆಗಿಲ ಮಾತೆರ್ಲ ಎಂಚೊಲ್ಲರ್ಕೇನು ಸೌಖ್ಯನಕೇನು ಬೊಕ್ಕ ಒಂದು ನಿಕ್ಕಲು ಇಲ್ಲಡೆ ಮಾತ ದಾದ ಮಂತೊಂದುಲ್ಲರ್ಕೇನು ಬೊಕ್ಕ ಈ ನನ್ನ ಪಣ್ಣ ಸಾಲೆ ಎಂಚ ನಿಕ್ಕ ಸಾಲೆ ಅಂಗನವಾಡಿಗೆ ಪೋಂದುಲ್ಲ ಆತ ಈ ಎಂಚ ಅವನುಂಡು ಸೂಪರ್ ಅವನುಂಡ ಸಾಲೆಡ್ ಫ್ರೆಂಡ್ಸ್ ನಾಕಿ ಮಾತಾಡ್ತಾರ ಏತ್ ಫ್ರೆಂಡ್ಸ್ ನಾಕಿ ಆತೀರ 3 ಜನನ ಏರ್ ಮಾತಾ ಆಶಿಕಾ ಹಾಂ ಬೊಕ್ಕ ದೀಶಾನ್ ಫ್ರೆಂಡಾ ಒಂಜಿ ಆಶಿಕಾ ಬೊಕೊಂಜಿ ದೀಶಾನ್ ಬೊಕೊಂಜಿ ಮೂಜಿ ಫ್ರೆಂಡ್ ಹಾಂ ಅದು ಒರಿಯ ಬುದ್ಧ ಆಶಿಕತ ದೀಶಾನ್ ಬೊಕೊಂಜಿ ಹಾಂ ಕಾರುಣ್ಯನಾ ಪೂರ ಫ್ರೆಂಡ ನಿನ್ನ ಬೆಸ್ಟ್ ಫ್ರೆಂಡ್ ನಾಕಲ ಹಾಕಲ 3 ಜನ ಬೆಸ್ಟ್ ಫ್ರೆಂಡ್ ನಾಕಲ ಅಂಚ ದೊಡ್ಡ ವಿಷಯ ಸಾಲೆ ಮಾತ ಎಂಚ ಖುಷಿ ಆಗುಂಡ ಜಾಲಿ ಆಗುಂಡ ಅಂದ ಸಾಲೆಡ್ ಎಂಜ ಮಾತ ಕಲ್ಪವೇರು ನಲಿಯುತ್ತೆ ಓ ಪದ್ಯ ಸರಿ ಪನ ಓ ಪಣತ ಓ ಪದ್ಯದ ಬುಧರಿಂಜಿನ ಪದ್ಯ ಸೋಕು ಪದ್ಯ ಇಜ್ಜ ಪದ್ಯ ಬನ ಎಂಜ ಪದ್ಯ ಕಲ್ಪದೆ ಸಾಲೆಡ್ ಕೈಯವರಡು ಓ ಪದ್ಯದೆ ಚೈತು ಇಲ್ಲಿಗೆ ಟೀಚರ್ ಗೊತ್ತಿಲ್ಲ ಸಾಲೆಡ್ ಬಂದೋದು ಈ ಇಲ್ಲಿಗೆ ಅಲ್ಲಿಗೆ ಕೈಯ ಹೊಡೆದೆ ಹಾಂ ಹಾಂ ನೀನು ಚಲೋ ಆಗಿ ನಂಗೆ ಬೆಡ್ ಪೂರ ಪೋಪನ್ ಮಾರೆ ಹಾಂ ಬಗ ದಡ ಬಡ ಪೊಯ್ದಿತ್ತು ಬಲ ಮೂಲೆ ಅಂಕಲ್ನ ಟೀಚರ್ ಇನ್ನು ಫುಲ್ಲು ಕ್ಲೀನಿಂಗ್ ಮಂತಂದ್ರೆ ಹಾಯ್ ಟೀಚರ್ ಎಂಚೊಲ್ಲರು ಆಯ್ತಾ ಟೀಚರ್ಗಳೊಂಜಿನಿ ಹೊಸಾತ ಅನುಭವ ಪಂಡ್ರಂಡು ಬಲೆ ಟೀಚರೇ ಈತ ನಮ್ಮ ಇಂಟರ್ನ್ಶಿಪ್ ಆವನುಂಡತ ಈರೆಗೆ ಈತ ದೇರ್ಲಟ್ಟು ಸಾಲೆಡತ್ತ ಇರು ಪೋಂದು ಎಂಚ ಆವನುಂಡು ಖುಷಿ ಆವನುಂಡು ಬೊಕ್ಕ ಅಕ್ಕಲ ಮದ್ದ ಬ್ಯಾಂಕ್ ಕೊಡ್ಪೇರು ಸೊ ಚೂರು ಎಕ್ಸ್ಪೀರಿಯನ್ಸ್ ಆವನುಂಡು ಬೊಕ್ಕ ಜೋಕ್ಲೆ ನೆಂಚ ಮೇಂಟೈನ್ ಅನ್ಪೋನಿ ಜೋಕ್ಲೆಂಚಲ್ಲ ದೇರ್ಲಟ್ಟದ ಬ್ಲಾಗ್ ಟೀಚಿಂಗ್ ಸಾಧಾರಣ ಗೊತ್ತಿತ್ತುಂಡು ಒಂದು ಇಂಟರ್ನ್ಶಿಪ್ ನನಗೆ ಗೊತ್ತಾಳ ಲೆಸನ್ ನಾನು ಫಸ್ಟ್ ಸ್ಟಾರ್ಟ್ ಆತಿಜಿ ಪಂಡ ಅಕ್ಕಲಿಗೆ ಎಕ್ಸಾಮ್ ಆವೊಂದುಂಡು ಇತ್ತೆ ನಾನು 3 ದಿನ ರಜೆ
ದೀಪಾವಳಿ ಜಾಲಿ ವರ್ಕ್ ಉಂಡು ಪಟಾಕಿ ನಿನ್ನ ಅಮ್ಮಿಯರ ಗಣಪರಿಗೆನ ಪಟಾಕಿ ಕಣ್ಣರ ಕಾಲೇಜ್ದ ವರ್ಕ್ ಮತ್ತೊಂದು ಮನ್ಪೆರೆಗ್ ಅಂದ ಅದೇ ಅಸೈನ್ಮೆಂಟ್ ಕೊಡ್ತಾರಾ ಅಂಚ ದೇರ್ಲಟ್ಟ ಶಾಲೆ ಎಂಚ ಟೀಚರ್ ನಾಕ್ಲು ಮತ್ತೆ ಎಂಚೊಲ್ಲೇರು ಜಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಟೀಚರ್ಸ್ ನಕಲು ಅಂದ ದೇರ್ಲಟ್ಟ ಶಾಲೆ ದಾಯಿಗೆ ಅನ್ಕೆ ಎನ್ನಿ ಪಂಡ ಈಗ ಅಲ್ಲ ದೇರ್ಲಟ್ಟ ಶಾಲೆ ಕಲ್ದಿನಿ ಅಂಚ ಇನ್ನೆಡ್ದ ಅವರ ಎಂಕ್ಲೆ ಅಲ್ಪದ ಟೀಚರ್ ನಾಕ್ಲ ಚೂರು ಪರಿಚಯ ಇತ್ತು ಅಂಚಾದ ಮೇಲೆ ಇಂಟರ್ನ್ಶಿಪ್ ಅಲ್ಪ ಚೂರು ಈಸಿ ಆವಂದುಂಡು ಪ್ಲಸ್ ಅಲ್ಪ ದುಂಬಿತ್ತನ ಟೀಚರ್ನಾಗ್ಲಿ ಏರ್ಲ ಇಜ್ಜಿರು ಒಂಜಿ ಟೀಚರ್ ಮಾತ್ರ ಒಪ್ಪನೆ ನಯನ ಮೇಡಮ್ ಕಂಡದು ಅಂಚ ಆರೊಂಜಿ ಅವಕಾಶ ಕೊಡ್ತೀರಿ ಇಂಟರ್ನ್ಶಿಪ್ ಮಲ್ಪರೆ ಅಂಚ ನಯನ ಮೇಡಮ್ಗೆ ಒಂಜಿ ಥ್ಯಾಂಕ್ಸ್ ಅದ ಅಂಚ ಬೊಕ್ಕ ಎನ್ನ ಆಂಟಿಲ ಅಲ್ಪ ಬೇಲೆಡುಲ್ಲೇರು ಕುಕ್ಕಾದು ಅಂಚ ಅದು ಚೈತ್ರಾಗ ಚೂರಿತ್ತೆ ಒಂಜಿ ಧೈರ್ಯ ಅಲ್ಪ ಅದ ಅಂಚ ನೆಕ್ಸ್ಟ್ ತೋಡು ಮುಜಿದಿಂಗಲ್ಲ ಡಿಸೆಂಬರ್ ಮುಟ್ಟ ಉಂಡು ಓಕೆ ಐದು ಬೊಕ್ಕ ಬೇತೆ ವಿಷಯ ಇದು ನನ್ನ ದೀಪಾವಳಿ ಮೂಜಿ ದಿನ ದೀಪಾವಳಿ ಉಂಡು ದೀಪಾವಳಿಗೆ ದಾದ ಮಾತ ಪ್ರಿಪರೇಷನ್ ನಿನ್ನ ಲೆಕ್ಕ ದೀಪಾವಳಿಗೆ ದಾಲ ಪ್ರಿಪರೇಷನ್ ಇಜ್ಜ ಫಸ್ಟ್ ಅತ ದೀಪಾವಳಿ ಮೂಲು ಫಸ್ಟ್ ಎಂಕ ಮೂಲ್ ದಾದ ಮನ್ಪರ್ ಪಂದೆಲ್ಲ ಗೊತ್ತಾದ ದಾದ ಈ ಪನೋಡು ದೀಪದಿ ನಂಜಿಂಡು ಅಲ್ಲ ನಂಬಿ ಫನ್ ಕೊಡ್ತಲ್ಲ ಇನ್ನ ಮಾತೊಂದು ದೀಪಾವಳಿಗೆ ಅಂಚ ಮಾತ ದೀಪಾವಳಿಗೆ ಮಾತ ಕಂಡಾವಟ್ಟೆ ಪ್ಲ್ಯಾನ್ ಉಂಡಿಗೆ ಪೂರ್ವಿಕ್ನ ಪೋಯ್ ನಾವು ತೀರ್ಥ ದೊಡ್ಡ ಬಾತ್ಯಾರಿಗೆ ಪೈ ತೀರ್ಥ ದೊಡ್ಡದಾದ ಮಾತೊಂದು ತೂಕ ನಮ್ಮ ಟೀಚರಿಗೆ ಕ್ಲೀನಿಂಗ್ ಮನ್ಪೆರುಂಡಿಗೆ ಸೊ ನಮ್ಮ ತೀರ್ಥ ಹೋದು ದೊಡ್ಡ ಇಂಚಿನ ಅಂತ ಒಂದೆರಡು ತೂಕ ಮೆಲ್ಲ ಜಪ್ ಮೆಲ್ಲ ಜಪ್ ಅಜ್ಜಡಗೇನು ಅಜ್ಜಡ ದೀಪಾವಳಿಗೆ ದಾದೊಂದಕ್ಕೇನು ಅಜ್ಜಡ ಗಟ್ಟಿಗೇನು ಎಬ್ಬೆ ಯಾವ್ದಾನೆ ವಾಯ್ಸ್ ಪೋಯ್ನಿ ವಾಯ್ಸ್ ತಾನೆ ಪೋಯ್ನಿ ಮೇ ದೀಪಾವಳಿ ಗಂಜಿನ ಉಂಟು ಕೇನಿಗೆ ಗಟ್ಟಿಗೇನು ಅನ್ಪಗೆ ಪಟಾಕಿ ಉಂಡಾ ಕೇನು ಅಜ್ಜಡಗೇನು ದಾದ ಸ್ಪೆಷಲ್ ಅಜ್ಜಗೇನು ಏನು ಮೇ ಎಣ್ಣೆ ಬುಜ್ಜಿದ ಮೀಯರ ಬರಜ್ಜ ಬಲ ಕೇನು ಬಲ ಎಣ್ಣೆ ಬುಜ್ಜಿದ ಮೀಯರ ಬರಜ್ಜ ಕೇನು ಉಂಡು ಎಣ್ಣೆ ಬುಜ್ಜಿದ ಮೀಯರ ಉಂಡು ಬೇಕಂటే ಎಣ್ಣೆ ಬುಜ್ಜಿದ ಮೀಯೋಡು ಬಕ್ಕ ಬಜ್ಜಿಲು ಮುರೆದು ಜಿಗಿಯರ ಪುರ ಉಂಟು ಮಾತ ಉಂಡು ಗಟ್ಟ ಉಂಡು ಕೇನು ಈ ಬಲ ಮೀದು ಕರೆಕ್ಟ್ ಕೇನು ಮೀದು ಬಜ್ಜಿಲು ಬೊಕ್ಕ ಪರಂದು ಮಾತಾಡಿದ್ದು ತಿನ್ನೋಡು ಎಣ್ಣೆ ಪೂಜಿದು ಮೀದು ಕ್ಲೀನ್ ಮೀದು ದಾಯಿ ಮೀಪುನಿಗೇನು ಬಲ ದಾಯಿ ಮೀಪುನಿಗೇನಿಗೆ ಹಜ್ಜಾಡು ದಾಯಿಗೆ ಮೀಪುನಿ ಎಣ್ಣೆ ಅಡಿಗೇನು ಕೇನು ನಚ್ಚಟ್ಟು ದಾಯಿಂದ ಕೇನು ಬಲ ಇಡಲ್ಲ ನಾನು ಮಜಾ ಅನ್ಕೋರತ್ತ ಆನಿ ಮೀ ಪುನಃ ಬರ್ಬಾರ್ದು ಅಂತೀನಿ ಬಲ ಆಯ್ತು ಹಾಂ ಹೊಸ ಡ್ರೆಸ್ ಮತ್ತೆ ಪೆರೋಣದ ಲೆಕ್ಕ ಅಮ್ಮ ಡ್ರೆಸ್ ಪನ್ನಾಗ ಒಂಜಿ ಕಮ್ಮಿದ ಕಣ ಅಂತ ಪಾಡ್ಬೇಕು ಡ್ರೆಸ್ ದೊಂಬು ದೀಪಾವಳಿಗೆ ದೆತ್ತೊಂದು ಇತ್ತು ಡ್ರೆಸ್ ಅಂಚ ಇಂಗ್ಲಿಗೆ ಯಾಪಲ್ಲ ದೀಪಾವಳಿ ನಿನ್ನೆ ಉಪದ್ರ ಪೂರಿಕ್ ಉಪದ್ರ ಮಾಡಿದ್ರು ಪೂರಿಕ್ ಇಡಲ್ಲ ಬಾತರ್ಗ ಬಲ ಕನ್ನಡಕದಲ್ಲಿ ಪೂರ್ವಿಕ್ನ ಕನ್ನಡಕ ಸೂಪರ್ ಕನ್ನಡಕ ಭಾರಿ ಶೋಕದ ಕನ್ನಡಕ ಬಾರ್ದೆ ನಮ್ಮ ಪೂರ್ವಿಕೆರೆ ಬಲೆ ಪಾತ್ರಿಕ
ಏರು ನಿಕ್ಕ ಲಾಲಿಪಾಪ್ ಇದೆ ಕರ್ನಿ ಬೊಕ ಇಂಚು ಬಲಗೆ ಲಾಲಿಪ್ ಇತ್ತಿ ಎಂಕಲ್ ಮೊರತಾನೆ ಮಟ್ಟವತ್ತ ಪೋದು ಬತ್ತೀನಿ ಪೋದು ಬೊಕ ರಡ್ಡ ಲಾಲಿಪಾಪ್ ಮಾತದ ಎತ್ತದಾಂಡು ತಿಂದುದಾಂಡ ಪಪ್ಪಡಗೇನು ಪಪ್ಪ ದೂರ ಹೋಗ್ತೀನಿ ಪಪ್ಪಗೇನು ಕೇನು ದೂರ ಹೋಗ್ತೀನಿ ಯಾನ್ ಬತ್ತಿತ್ತವನ್ ಹಾಂ ಯಾ ಮೊರತಾನಟ ಬತ್ತಿತ್ತವನ್ ಯಾನ್ ಅವಳು ತುಯ್ಯ ಓಲ್ಲ ತೋಜ್ಜಾರ ಮನ್ ದೀಪಾವಳಿಗೆ ಪಟಾಕಿ ಏನ ಇರ್ಬೇಡ ದೀಪಾವಳಿ ಪಟಾಕಿ ಗಟ್ಟಿ ಬಣ್ಣೆ ಬೋರ್ಡ್ ಬನ್ ಪಟಾಕಿ ಕಾಣ ಮಾತದ ಇಕ್ಕಡ್ಲ ಸೌಂಡ್ಗೆ ಏನು ಬನ್ ఇంక బోర్డే వన్ సురుసురు కట్టి కానీ అదే సురు సురు కడ్డి పన్ సురు సురు కడ్డి బోర్డు ఇంక్ బోర్డు సురుగడ్డి బర్స సురుగడ్డిలో బర్సలు అవుతున్నాడు అప్పుడప్పుడు వచ్చి బడబడ శబ్దాలు అలా శబ్దార్పణ కొచ్చిಗೆ శబ్దార్పణ ఓలు కొచ్చిಗೆ ಆ ವಾಜ್ಜಾಗ ಹಾಕ್ಯಾರ ಅಲ್ಲ ಬಟಾಟೆ 1 ಕಿಲೋ ಕಾಣತ್ತನ ಅಂಡೆ 1 kg ಬಟಾಟೆ ಕಾಣತ್ತನ ನನಗೆ ಬಟಾಟೆ ಎಲ್ಲ ತೆತ್ತಿಲ್ಲ ಅಂಚ ನಮಗೆ ಎಲ್ಲ ಹಿಡ್ದು ಬೊಕ್ಕ ದೀಪಾವಳಿ ಮೂಜಿ ದಿನದ ದೀಪಾವಳಿ ಸಂಭ್ರಮ ಸೊ ಮಲ್ಲದಾಲ ಮಟ್ಟದ ಅಂದಿಜ್ಜಿ ಪ್ರಿಪರೇಷನ್ ದಾಲ ಇಜ್ಜಿ ಸಿಂಪಲ್ ಆದಿ ಮೂಲ ಮಲ್ಲ ಮಟ್ಟದಲ್ಲ ನಮಕ್ ದಾಲಜ್ಜಿ ದೀಪನ ದೀಪಾವಳಿ ಆತದ ಡೈಲಿ ದೀಪನು ಪಟಾಕಿ ಇಡಪನು ಈಗ ದಾದಾಲ ಸ್ಪೆಷಲ್ ಮಲ್ತಂದ ಒಣಸ್ಗೆ ಸ್ಪೆಷಲ್ ಆತಿ ಬೊಕ್ಕ ದಾಲಜ್ಜಿ ಸೊ ನನ್ನ ಮೂಜಿ ದಿನ ದೀಪಾವಳಿ ಸೆಲೆಬ್ರೇಷನ್ಸ್ ಓಲು ಓಲು ಕೇನುಜಿ ಓಲು ಅಲ್ಲಿಲು ಬುಲಿಪುನು ಕೇನುಜಿ ಕೇನುಜಿ ಮ್ಯಾ ಎಂಗ ಕೇನುಜಿ ಅಲ್ಲಿಲು ಬುಲಿಪುನ ಚುಪ್ ಚುಪ್ ಅಲಿಲೆ ಅಲಿಲೆ ಸಕ್ಕರೆ ಬೆಲ್ಲ ಬಂಡೆ ಕಡುವೆ ಬಾಯತಿನ ಬಾರೋ ಬೇಗ ಹಾಕುಲಾಗ ಬೈಕದ ಸೀಟು ಉಂಡು ಅಡಿಕೋತುಡು ಬೈಕದ ಸೀಟ್ ಅಡಿಕೋತುನು ಅಂದು ತಿರ್ಗಾವೇನು ಅದು ಸ್ಕ್ರೂ ಪೂರ ಹೋತನಾ ಮತ್ತೆ ಕುವೈಟ್ ದಕ್ಲೆ ಕಾಲ್ ಮಾಡ್ತಂದುಲ್ಲ ದೆಪ್ಪೇರ ತೂಕ ಕುವೈಟ್ ಪೀಪಲ್ಸ್ ಧನಿ ನಮಸ್ಕಾರ ರಜೇನಾ ಡ್ಯೂಟಿಯಾ ಅಂದ ಜಾಯಿನ್ ಆತನ ಅಂದ ಯಾನು ಮುರಾಣಿ ಕಾಲ್ ಮಾಡ್ತಿತ್ತ ಶುಕ್ರವಾರ ಯಾನು ಪ್ರಾಕ್ಟೀಸ್ ಇತ್ತೆ ಹತ್ತಿಗೆ ಡ್ಯೂಟಿ ಹೋಗ್ತಾರ ಅಂದ ಹಾಂ ಸರಿ ಸರಿ ಓಕೆ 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 ಸರಿ ಓಕೆ ಬಾಯ್
ಓಕೆ ಕುವೈಟ್ದಾರ್ ಬ್ಯುಸಿ ಇಲ್ಲರಿಗೆ ಹಾಕ್ಲಿಕ್ಕೆ ಸ್ವಲ್ಪ ಡೆಲಿವರಿಗೆ ಬರೋಂದು ಉಪ್ಪುಂಡು ಪಾರ್ಸೆಲ್ ಸೊ ಆಯ್ನ ಗಡಿ ಗಡಿ ಡೆಲಿವರಿ ಪೂರ ಮಲ್ಪೋಡಾಪುಂಡು ಸೊ ಸೈತೋ ಲೆಪ್ಪುಣ ನೊಪ್ಪ ಜಪ್ಪಲ್ದೊಂದು ಗಾಯ್ಸ್ ಇತ್ತ ನಮಕ್ ಈವ್ನಿಂಗ್ ಒಂದು ಬರ್ತದೆ ಮಂಜಿನ ಚಾ ಪರ್ರೆ ಪೋಪಿನಿ ಸೊ ಚಾ ಪರ್ದು ಬರ್ಕ ಬೆದದಾರ ನಮಕ್ ವಿಷಯ ಇಜ್ಜಿ ಸಿಂಪಲ್ ಆಗು ಚಾ ಪರ್ರೆ ಪೈ ವಾಟ್ ಸೇಮೆದ ಅಡ್ಡಿಯ ಬೋಡು ನಮಕ್ ಕಾಂಡೆ ಸೇಮೆದಡ್ಡೆ ಮಲ್ದಿತ್ತೀರಿ ಸೊ ಸೇಮೆದಡ್ಡೆ ಎಲ್ಲ ಮೀನ್ದ ರೇಸಲ ಇತ್ತೆ ಉತಾಯಿ ರೇಸ ಕಾಂಡೆ ಸೇಮೆದಡ್ಡೆ ಎಲ್ಲ ಪೇರ್ಲ ಸೊ ಇತ್ತೆ ಬೂತಾಯಿ ಟೇಸ್ಟ್ ಮಾಡ್ತು ಕೈ ಚಾ ಬೂತಾಯಿ ಕಜಿಪು ರೆಡಿ ಆತರು ಇತ್ತು ಚೈತ್ರ ಅಡಿ ಕೊಡ್ಬಾರ್ದು ಕಾದಡಿ ಆಯ್ತಾ ಜಸ್ಟ್ ಮಿಸ್ ಚೈತ್ರ ಮೀನ್ದ ಕಜಿಪುಲ ಸೇಮೆ ದಡ್ಡಿಯಲ್ಲ ಆಹಾ ರೇಸ್ ಜಾಸ್ತಿ ಮಾಡಿ ಯಾವ ಚೌ ನಾತೋತು ಅಂತ ಮೈತನ ರಾತ್ರಿಗೆ ರೇಸ್ ಅಜ್ಜಿ ಒಂಜಿ ಮೀನು ಪಾಡು ಮೀನ್ದೊಟ್ಟಿಗೆ ಚೂ ತಿಂದ್ರೆ ಒಂಜಿ ಮೀನ್ಯ ಆಹಾ ಚೈತ್ರ ಪಣ್ಣಾಗನೆ ಆಸೆ ಅಪ್ಪ ನಿಂಗೆ ಸೊ ಟೇಸ್ಟ್ ಸೀರಿಯಲ್ ಅವನು ಸೀರಿಯಲ್ ಪಿಕ್ಚರ್ ಸಿನಿಮಾ ಪ್ರಿಯರಿದ್ದಾರೆ ಎಲ್ದಷ್ಟು ಮಾಡ್ರಿ ವಯಸ್ಸು ಹುಡುಗ ಏನ್ರಿ ಅದು ಯಾವ ಪಿಕ್ಚರ್ ರೀ ಅಂಬಿ ನಿಂಗೆ ವಯಸ್ಸಾಯ್ತ ರೀ ಅಂಬಿ ನಿಂಗೆ ವಯಸ್ಸಾಯ್ತಾ ಬಂದ್ರಿ ಒಂದು ಪಿಕ್ಚರ್ ಅವನೊಂದು ಅಂಬರೀಷ್ನ ಸೊ ನಮ್ಮ ಇತ್ತೆ ಟೇಸ್ಟ್ ಮಾಡ್ರ ಆಹಾ ಆಹಾ ಸೇಮೆ ದಡ್ಡಿಯಲ್ಲ ಮೀನ್ ದರೆ ಸಾಲ ಆ್ಯಕ್ಚುಲಿ ನೀನು ಸಂಡೇ ನಿಂಗೆ ಜೊತೆ ಕೋರಿ ಮಾತ ಮಲ್ಪ ಅಷ್ಟು ಕೋರಿ ನಿಮ್ಮ ಅಂತಿಜ ದೀಪಾವಳಿಯಿಂದ ಅಷ್ಟಿಗೆ ಬಂದ್ಬಿಡ ಹಂಚ ನಮ್ಮ ಚಾ ಪರ್ದಾಂಡು ಸೊ ಸೇಮೆ ದಡ್ಡಿ ಎಲ್ಲ ಮೀನ್ದ ಕಜಿಪ್ಪುಲ ಚ ನಿಖಲಿಗೆ ದಾದ ಇನಿ ಸ್ಪೆಷಲ್ ಸಂಡೇ ಸ್ಪೆಷಲ್ ದಾದ ಅಂದ್ ಕಮೆಂಟ್ ಬಾಕ್ಸರ್ ಪಾಡ್ಲಿ ಬೊಕ್ಕ ಒಂದೊಂಜಿ ಸ್ಪಾಟ್ ತೋಜಾಯ್ತುಲೆ ಒಂದು ಆ್ಯಕ್ಚುಲಿ ಎಂಚ ಇತ್ತಂಡೆ ಮದ ಟೈಮುಡು ಫುಲ್ಲು ಕ್ಲಿಯರ್ ಆದಿತ್ತನು 3 ಸ್ಟೇಜ್ ಮಾತ ಬತ್ತಿತ್ತನು ಇತ್ತು ಫುಲ್ಲು ಬಲ್ಲೆ ಬೈದನು ಹೊರ ಫುಲ್ಲು ಲೆವೆಲ್ ಆದಿತ್ತನು ಇತ್ತು ಕೂಡ ಫುಲ್ಲು ಬಲ್ಲೆ ಮುಲ್ಪ ಪದವು ಪ್ಲೇಸ್ ಆಯ್ನೆಡ್ದವರ ಮುಲ್ಪ ಜಾಸ್ತಿ ಒಂದು ಮಾತ ಬರ್ತೀನಿ ಬೋಡಿತ್ತನ ಅವಲ ಆಪಚಿ ಬೊಡ್ಚಾಂದ್ರೆ ಪೂರ ಆಪಿನಿ ಈ ಮುಳ್ಳು ಇಂಚಿನ ದೈ ಮಾತ ಬೊಡ್ಚಾಂದ್ರ ದೈ ಪೂರ ಏತಲಾ ಬೊಲೆ ಉಂಡು ಮುಲ್ಪ ಅಂಚ ಅದು ಇದೆ ನಾನು ಕ್ಲೀನ್ ಮನ್ಪೊಡೋದನ್ನ ಆತೆ ಬೇಲೆ ಉಂಟು ಬರ್ಸ ಫುಲ್ ಕ್ಲಿಯರ್ ಆಗ್ಬೇಕನೆ ಕ್ಲೀನ್ ಮನ್ಪೊಡ್ಲ ಅಂಚ ಸ್ಪಾಟ್ ಇಂಚಾದ ಪೋತು ನನ್ನಂದಿನ ಫುಲ್ ಕ್ಲಿಯರ್ ಮಲ್ಪೊಡೋದಂದ ಕ್ಲಿಯರ್ ಮಲ್ತಲ್ಲ ಆತೆ ಕೂಡ ಬರ್ಸ ಬನ್ನಾಗ ಕೂಡ ಅಂಚನೆ ಆಪುಂಡು ಅದು ಒಂಜಿ ಬಾರಿ ಮಂಡೆಚ್ಚ ಸೊ ಅಪಗ ನನ್ನ ಬೇತದಾಲ ವಿಷಯ ಇಜ್ಜಿ ಸನ್ಸೆಟ್ ಅವು ಒಂದು ಬರೋನುಂಡು ಆತೆ ಅಪಗಂಡ ನನ್ನ ಈ ಲಾಗ್ ನಾನು ಇಡೆಗೆ ಏನು ಮಂತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ತೆಗ್ಗ ನನ್ನ ಸಿಂಪಲ್ ಲಾಗ್ ನಮ್ಮ ಜನಕ್ಕೆ ಏನೊಂದು ಪೇರು ಲಾಗ್ ಪಾಡ್ಲೆ ಬಂಡದು ಬಟ್ ಓಡ್ಲ ಇತ್ತೆ ಪೋಯರ ಆತಿಜಿ ಒಕ್ಕ ಮಾತ ಬ್ಯುಸಿ ಇಲ್ಲ ರಗಲ ಬೇಲೆ ಇಡ್ಲ ಇದು ಚೈತ್ರ ಗ್ಯಾಪಲ್ಲ ಸ್ಕೂಲ್ ಉಪ್ಪುನು ಬೊಕ್ಕ ನಮ ಸಿಂಗಲ್ ಬೊಕ್ಕ ಇಲ್ಲಡು ಅಕಲ್ನಕಲ ಬೇಲೆ ಗುಪ್ಪೇರು ಅನ್ನೆ ಬೇಲೆ ಅತ್ತಿಗೆ ಬೇಲೆ
ಪೂರ್ವಿಕ್ ಸಾಲೆ ಪೊಪ್ಪಲ ಮಲಪುನು ಬೊಕ್ಕ ಯಾನೊರಿ ಎಪ್ಪುನು ಧನುಲ ಇಲ್ಲಡೆ ಉಲ್ಲಿ ಆಗಿಲ್ಲ ಅಲ್ಪ ಇಲ್ಲಡು ಎಲ್ಲ ಇಚ್ಚಂದ ಹಿಡ್ದವರ ಇಲ್ಲಡು ಪೊಡಾಪುನು ಅಂಚ ಅದು ಮಾತ ನಮಕ್ ಮುಲ್ಪ ಇತ್ತೆ ಸದ್ಯಗ್ ಚೂರು ಲಾಗ್ದ ಒಂದು ಮಲ್ಪೆರ ಬಂತ ಒಡ್ಡೆಲ್ಲ ಪೋಯರ ಒಂದು ಇಚ್ಚಿಂದ ಅಂಚ ತೂಕ ಈ ವೀಕ್ ನಮಕ್ ಆಲ್ಮೋಸ್ಟ್ ಉಂಡು ಅವೆ ಒಂಜಿ 2 ದಿನ ಗ್ಯಾಪ್ ಮಾತ ಆಪುನ ಕೆಲವೊಂಜಿ ಲಾಗ್ ಬಂದಾಗ ಸೊ ಜಾತ್ ಅಡ್ಜಸ್ಟ್ ಮಲ್ತದು ಸಪೋರ್ಟ್ ಉಪ್ಪಡು ಮಿಸ್ ಮಲ್ಪೊಡ್ಚೇರ್ಲ ಐನಾತ್ ಲಾಗ್ ತೂವಂದನಕ್ಲು ದುಂಬುದ ಲಾಗ್ ಮಾತ ಉಂಡು ಐನ್ ತೂಲೆ ತೂವಂದನಕ್ಲು ಇತ್ತರಂದಾಂಡ ಅಂಚ ಸಪೋರ್ಟ್ ಉಪ್ಪಡು ಐನಾತ್ ಬೇಗ 25K ಸಬ್ಸ್ಕ್ರೈಬರ್ ಆವಡ್ ಪಂದ್ ಪ್ರಯತ್ನ ಮಲ್ತೊಂದುಲ್ಲ ತೂಕ ಇಂಚ ಬಂದಪ್ಪ ಈ ಲಾಗಿನ ನೀಡೆಗೆ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಆತನಟ ಟೇಕ್ ಕೇರ್ ಬೈ ಸಿ ಯು.